Hello guys, ಪೂರರಿಗೆ ನಮಸ್ಕಾರ, ಪೂರರಿಗೆ ಸ್ವಾಗತ. ನಮ್ಮೀನಿ ದಾಯ್ತ ಮನ್ಪೇರು ಒಪ್ಪಣೆ ಪಂಡ ಕಿಡಿಲಾಯನ ಅಡಿಪೊಳಿಯನ ಒಂಜಿ ಕಿಡ್ಕಚ್ಚಾಯನ ಒಂಜಿ ಎಕ್ಸ್ಪೆರಿಮೆಂಟ್ ಗಾಯ್ಸ್. ಇನಿ ನಮ್ಮ ದಾಯ್ತ ಮನ್ಪೇರು ಒಪ್ಪಣೆ ಪಂಡ ಒಂದು ಚಾಯತ್ ಒಂದು ಪೆಟ್ರೋಲ್ ಈ ಎಕ್ಸ್ಪೆರಿಮೆಂಟ್ ಜೋಕ್ಲು ಮನ್ಪೇರು ಪೋಯಾರ ಬಲ್ಲಿ ಒಂದು ಪೆಟ್ರೋಲ್ ಅತ್ತ ನಮ್ಮೀನಿ ದಾಯ್ತ ಮನ್ಪೇರು ಒಪ್ಪಣೆ ಪಂಡ ಥರ್ಮಕೋಲ್ ಮುಳ್ಳುಂಡು ತುಪ್ಪಬೆ ಜಿಲ್ಲೆ ತುಂಡು ಥರ್ಮಕೋಲ್ ಉಂಡು. ಥರ್ಮಕೋಲು ಐಡ್ದಕ್ಕ ಪೆಟ್ರೋಲ್ ಮೂಲುಂಡು. ಥರ್ಮಕೋಲ್ಲ ಪೆಟ್ರೋಲ್ ದಿಡ್ದು ಒಂಜಿ ಕಿಡಿಲಾಯನ್ ಒಂಜಿ ಕಿಡಿಕಚಾಯನ್ ಒಂಜಿ ಎಕ್ಸ್ಪೆರಿಮೆಂಟ್ ಮನ್ಪೇರು ಒಪ್ಪಣೆ ಗಾಯ್ಸ್. ಬಲ್ಲೆ ಎಂಚ ಮಾಡಿದ ಪಂಡ್ದು ಕೊರ್ಪೆ ಒಂಜಿ ಕಿಡಿಲಾಯನ್ ಒಂಜಿ ಎಕ್ಸ್ಪೆರಿಮೆಂಟ್ ತೂಲೆ ಪೂರೆಲ್ಲ ಹುಷಾರುಲ್ಲರ್ತ ಪೂರೆಲ್ಲ ಸೌಖ್ಯನತ ಬಲೆ ಗಾಯ್ಸ್. ಎಕ್ಸ್ಪೆರಿಮೆಂಟ್ ಶುರು ಅನ್ಪುಗ ಗಾಯ್ಸ್. ಡುಮ್ ಹಲೋ ಗಾಯ್ಸ್, ನಮ್ಮ ಇನಿ ಎಕ್ಸ್ಪೆರಿಮೆಂಟ್ ಶುರು ಅನ್ಪುಗ ಗಾಯ್ಸ್. ಥರ್ಮಕೋಲ ಪೆಟ್ರೋಲ್ ಒಂಜಿ ಗ್ಲಾಸ್ ದೆತೊಂಡೆ ಐಡ್ದಕ್ಕ ನಮ್ಗೆ ಬಡೈನೆ ಥರ್ಮಕೋಲ್ ಬೋರ್ಡು ಐಡ್ದಕ್ಕ ನಮ್ಗೆ ಮೈನ್ ಅದು ಪೆಟ್ರೋಲ್ ಬೋರ್ಡು. ಈ ಎಕ್ಸ್ಪೆರಿಮೆಂಟ್ ಮನ್ಪುನಾಗ ಜೋಕ್ಲು ಟ್ರೈ ಮನ್ಪೋಡ್ಸಿ ಗಾಯ್ಸ್. ಒಂಜಿ ಚೂರು ಪೆಟ್ರೋಲ್ ದೆತೊನ್ಕ ಗಾಯ್ಸ್. ಬಲೆ ಪೆಟ್ರೋಲ್ನು ಜಾಗ್ರತೆಡು ನಮ್ಮ ಈ ಗ್ಲಾಸ್ಗೆ ಮೈಪುಗ ಗಾಯ್ಸ್. ತುಲೆ ಗ್ಲಾಸ್ಗೆ ಮೈಪುಗ ಒಂದು ಚಾಯ್ ಹತ್ತು ಕ್ವಾರ್ಟರ್ ಹತ್ತು ಒಂದು ಪೆಟ್ರೋಲು ತುಲೆ ಗ್ಲಾಸ್ಗೆ ಮೈತನ ಹಿಡ್ದಕ್ಕ ನಮಗೆ ಮುಚ್ಚಿ ಕುಪ್ಪಿಗೆ ಮುಚ್ಚಲು ಪಾಡೋಡು ದಾಯಪಂಡ ಪೆಟ್ರೋಲ್ಗೂ ರೇಟ್ ಜಾಸ್ತಿ. ಒಂಜಿ ಲೀಟ್ರಿಗೆ 100 ರೂಪಾಯಿ ಚಿಲ್ಲರೆ ಬರ್ಪುಂಡು. ಹಲೋ ಗಾಯ್ಸ್, ನಮ್ಮ ಪೆಟ್ರೋಲ್ನ ಒಂಜಿ ಗ್ಲಾಸ್ಗೆ ಮೈತ ಐಡ್ದಕ್ಕ ದಾಯ್ತ ಮಾಡ್ಕೊಂಡು ಬಂಡ ಒಂಜಿ ತುಂಡು ನೋಡು ದಾಯ್ತ ಥರ್ಮಕೋಲ್ ದೊಂದು ಈ ಪೆಟ್ರೋಲ್ಗೆ ಮುರ್ಕೌಡು ನಿಕ್ಕಿಳೆ ತೂಳೆ ದಾಯ್ತ ಅವನು ತುಳೆ ಎಂಚಾಪಣ ತುಳೆ ರಿಯಾಕ್ಷನ್ ನಿಕ್ಕಿಳೆ ತುಳೆ ನಾನೊಂಜಿ ಟ್ರೈ ಅನ್ಪುಗ ತುಳೆ ಥರ್ಮಕೋಲು ಈ ಪೆಟ್ರೋಲ್ ಮುರ್ಕಂಡ ಆಯ್ತು ನಿಕ್ಕಿಳೆ ತುಳೆ ತುಳೆ ಎಂಚ ರಿಯಾಕ್ಷನ್ ತುಳೆ ಪಾಡಿಯಕ್ಕೆ ತುಳೆ ಮುಗಿಪುನಾಡು ನಾನೊಂಜಿ ತುಂಡು ಪಾಡ್ಕ ಬೋಂಡ ತುಳೆ ಟ್ರೈ ಅನ್ಪ್ಲೆ ಐದು ಕೊಂಚ ಮಲ್ಲ ತುಂಡು ಗಾಯ್ಸ್. ಕೊಂಚ ಮಲ್ಲ ತುಂಡು ತೊಂದೆ ತುಳೆ ಈ ತುದ್ದೊಂಡು ತುಳೆ ಈ ತುದ್ದೊಂಡು ಇಂದೇನು ಹೆಕ್ಕಿಂಚ ದಿರ್ಕ ತುಳೆ ನಿಕ್ಕಿಲೆ ತುಳೆ ನಿಕ್ಕಿಳೆ ತುಳೆ ಗಾಯ್ಸ್. ಐದು ತುಳೆ ನಿಕ್ಕಿಳೆ ತುಳೆ ಮುಗಿ ನಮ್ಮ ಥರ್ಮಕೋಲ್ ಸುಮಾರು ತುಂಡಿತ್ರ ಇನ್ನು ಪೂರ ಬಾಡ್ಯ ಇದು ಒಂಜೊಟ್ಟು ತೋಜು ಗ್ಲಾಸ್ ಗೈಸ್. ಚೂರು ಮೂಳು ತುಳೆ ಅಡಿಟ್ಟು ತುಂಡು ತುಳೆ ಐನಂದು ಕೆಮಿಕಲ್ ಮಾತ್ರ ಐದಕ್ಕ ದಾಯ್ತ ತೂಕ ನಮ್ಮ ತುಳೆ ಒಂದು ಐನೊಂದು ಮಡ್ಡು ದಂಚನೆ 510 ತೂಕ ದಾಯ್ತವನು. ಹಲೋ ಗಾಯ್ಸ್, ಅವ ನೆಕ್ ಪಾಡ್ನೊಡುಗ ಒಂಜಿ ಗಮ್ಮು ದಂಚನೆ ಮತ್ತಂಡೆ ತುಳೆ ಒಂಜಿ ಗಮ್ಮು ದಂಚನೆ ಉಂಡು ನಿಕ್ಲೆ ತುಳೆ. ನಮ್ಮ ಪೆಟ್ರೋಲ್ ಪಾಡ್ದ ನಾಗ ಥರ್ಮಕೋಲು ಒಂಜಿ ಗಮ್ಮು ದಂಚನೆ ಆಂಟು ತುಳೆ ನಿಕ್ಲೆ ತುಳೆ ಗಮ್ಮು ದಂಚನೆ ಆತನು ತುಳೆ ಗಮ್ಮು ನಮ್ಮದ ಥರ್ಮಕೋಲ್ನು ಪೆಟ್ರೋಲ್ ಪಾಡ್ದಂಡ ಕಾರದ್ದು ಪೋಂಡು ಅಂಚನೆಂದು 510 ದೂನ ಒಂಜಿ ಗಮ್ಮು ದಂಚನೆ ಆತನು ತುಳೆ ನಿಕ್ಲೆ ಗಮ್ಮು. ಹಲೋ ಗೈಸ್, ನಮೀನೊಂಜಿ ಕುಟ್ಟೇನೆ ಎಕ್ಸ್ಪೆರಿಮೆಂಟ್ ಬಂತ ದಾಯ್ತ ಎಕ್ಸ್ಪೆರಿಮೆಂಟ್ ಬಂಡ ಥರ್ಮಕೋಲ್ಲ ಒಂಜಿ ಪೆಟ್ರೋಲ್ಲ ದಿಡ್ದು ಆ ಎಕ್ಸ್ಪೆರಿಮೆಂಟ್ ಕಿಡಲಾದ ಸಕ್ಸಸ್ ಆಂಡ್ ನಮ್ಮ ಥರ್ಮಕೋಲು ಪೆಟ್ರೋಲ್ ಪಾಡ್ನಾಗ ಕರದೇ ಪೋಂಡು ಅವು ದಾಯ ಪಂಡ ನಮ್ಮ ಥರ್ಮಕೋಲು ಪೋಲಿಸ್ಟೈರನ್ ಪನ್ಪುಡ ಒಂಜಿ ವಸ್ತುಡು ಮಾನ್ಪುಣೆ ಅಂಚನೆ ಎಂದು ಒಂಜಿ ರಿಯಾಕ್ಷನ್ ದಲ ಆಯ್ಜಿ ಅಲ್ಪ ಪೆಟ್ರೋಲ್ಗು ಥರ್ಮಕೋಲು ಪಾಡನಾಗ ಕರದು ಪೋಂಡು ಆ ರೀತಿ ಒಂಜಿ ಎಕ್ಸ್ಪೆರಿಮೆಂಟ್. ಈ ಎಕ್ಸ್ಪೆರಿಮೆಂಟ್ ಇಷ್ಟ ಅಲ್ಲ ಲೈಕ್ ಮನ್ಬಿಳೆ, ಶೇರ್ ಮನ್ಬಿಳೆ, ಕಮೆಂಟ್ ಮನ್ಬಿಳೆ, ಅಂಚನೆ ಸಬ್ಸ್ಕ್ರೈಬ್ ಗಿಟ್ಟತನ ಬೆಲ್ನ ಟೈಮ್ ಅಂತ ಬಿಡ್ಲಿ
ಪೂರರ್ಗಳ ಪೂರೆಲ್ಲ ಹುಷಾರಲ್ಲರ್ತಾ ಪೂರೆಲ್ಲ ಸೌಖ್ಯನತ್ತ ಅಂಚನೆತ್ತಿ ಏಪಲ ತೆಲ್ತೊಂದು ಪ್ಲೇ ಏಪಲ ಕುಸಿಟು ಪ್ಲೇ ಆಡುಂಟು ಪೂರರ್ಗಳ ಇಂಥ ಥರ್ಮಕೋಲ್ ಪೆಟ್ರೋಲ್ ಎಕ್ಸ್ಪೆರಿಮೆಂಟ್ ಗುಡ್ ಬೈ.